ಅವಳು ತೋಜಿನ ಕಡಾಯಿಕಲ್ಲು ಸ್ವಲ್ಪ 5 ನಿಮಿಷ ಉಂಡು ನಿಕ್ಲೆಗ್ ಎದುರು ಪ್ಲೇಸ್ ತೋಜುಂಡು. ಸೌಂಡ್ಗೆ ನನಗೆ ನೀರು ಬರ್ತಾನೆ ಎಲ್ಲ ಜೇತ ನಾನು ವರಿ ಏಪನೆ ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏನು ಚಲೋರು ಮಾತಿರಲ್ಲ ಪುರಂಜಿ ವೀಡಿಯೋಗೆ ನಿಕ್ಲಿಗೆ ಮಾತಿರಲ್ಲ ಸ್ವಾಗತ ಸುಸ್ವಾಗತ ನಮಸ್ತೆ ನಮಸ್ಕಾರ ತುಳುನಾಡು. ಸೊ ದಾದ ಪಂಡ ಲಾಸ್ಟ್ ವೀಡಿಯೋ ನಿಕ್ಲು ಬೈರಾಗ ಗುಂಡಿನ ವೀಡಿಯೋ ತೋರಿಸ್ತಾರೆ. ಸೊ ಅಂಚನೆ ಎಂದಿತ್ತು ಒಂಜಿ ನಮ್ಮ ಕೈತಲ್ಡೆ ಒಂಜಿ ಜೈನ ಒಂಜಿ ದೇವಸ್ಥಾನ ಉಂಡು. ಸೊ ಅವಂಜಿ ನಿಕ್ಲೆಗೆ ತೊಜಿಪಾಗಂಡು ಅಂಚೆ ಅಡೆಗೆ ಪೋಂದಿಲ್ಲ ಈಗ ಪುದರ್ ಹಚ್ಚಿದಂಗೆ ಮರತ್ತು ಬೋಡು ಒಂಜಿ ಮುಲ್ಪಡ್ದು 5 ನಿಮಿಷ ಪುಣೆ. ಸೊ ಅವನ ಒಂಜಿ ತೂಪದ ಈ ಬ್ಲಾಗ್ ನಿಕ್ಲೆಗೆ ಆ ವೀಡಿಯೋ ತೊಜಿಪಾದ ಅಲ್ಪದ ಒಂಜಿ ಪ್ಲೇಸ್ ಗವರ್ಮೆಂಟ್ ಅಂದು ಪೋಂದಿಲ್ಲ. ಸೊ ಲಾಸ್ಟ್ದ ವೀಡಿಯೋ ನಿಕ್ಲೆಗೆ ತೊದಿಪಾರೆ ಇಷ್ಟ ಆದಿಪ್ಪು ನೆನ್ನಿವೆ ಅಂಚನೆ ಈ ವಿಡಿಯೋಲ್ಲ ನಿಕ್ಲೆಗೆ ಒಂಜಿ ಎಡ್ಡ ವೀಡಿಯೋ ಬರ್ಪುನು ಒಂದೇನಿವೆ. ಇಷ್ಟ ಅಂಡ ಆ ವೀಡಿಯೋನ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಲೈಕ್ ಆಗೋ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತೊನ್ನೆ. ಈ ಎಷ್ಟು ಜನ ನೆಟ್ ದಾದ ಪಂಡ ಚಾನಲ್ ಸಬ್ಸ್ಕ್ರೈಬ್ ಆವಂದೇನೆ ದುಡ್ಡಿನ ಕ್ಲಿಕ್ನೆ ಚಾನಲ್ ಸಬ್ಸ್ಕ್ರೈಬ್ ಆಗ್ತದೆ ದುಡ್ಡಿನ ಭಾರಿ ಕಡಿಮೆ ಸ್ವಲ್ಪ 5 ನಿಮಿಷ ಉಂಡು ಬೋರ್ಡ್ ಇತ್ತಂತ ಇದ್ದಿನಲ್ಲ ಬೊಕ್ಕ ಅಲ್ಪ ಬೋದರ ತೂಕ ಸ್ವಲ್ಪ ಅಂತ ಗೊತ್ತಾಗ್ತದೆ. ಕಾಡಿ ಬೆಟ್ಟ ಅವಳು ತೋಜಿನ ಕಡಾಯಿಕಲ್ಲು ಬರಿಕೋಲಂಬ ಎತ್ತೊಂಜಿ ನಿಕ್ಲೆಗ್ ಎದುರು ಪ್ಲೇಸ್ ತೋಜುಂಡು ವಾಗ್ ಫುಲ್ಲು ಕ್ಲಿಯರ್ ಆವೊಂದುಂಡು. ನಾವಿದು ಕೊಟ್ಟಿತ್ತು ಬೇಕಾದಕ್ಕೆ ಮೂಲಂಗಿ ನೀರು ಜತ್ತು ಬೋಗಿನ ಬರ್ಲು ಕೊಡಿ ಪೂರ ರೋಡ್ ಮಾತ್ರ ಅಜ್ಜರೆ ಫೋಡಿಗೆ ನಾನು ಒಂದು ರೋಡ್ ಸಪ್ರ ದಾದಂಟು ಸಾರಿ ಅಜ್ಜರೆ ಯಾಂದರಿತೈತೆ ಅದೆಲ್ಲ ಅಳುತ್ತಿದ್ದಾಂಡು ಫಾಲ್ಸ್ ಒಂದು ಕಲ್ಯಾಣಿ ಉಂಡು ಭಾರಿ ಪೊರ್ಲುದ ಕಲ್ಯಾಣಿ ನಿಕ್ಲು ವೀಡಿಯೋ ಮಾತ್ರ ಕ್ಲಿಯರ್ ಇತ್ತೆ. ಹೋಗಿಲ್ಲ ಎಲ್ಲ ಜೇತ
ನಾನು ವರಿ ಏಪಣೆ ಲೆಕ್ಕ ಮಿತ್ತಿದೆ ರಿಪೋರ್ಟ್ ಸ್ವಲ್ಪ ಆಡೋಳಿ ಆ ಪಾತ್ರ ಪಲ್ಯ ಒಂದಿಲ್ಲ ಗೊತ್ತಿತ್ತು. ಸೊ ಮತ್ತೆ ಫುಲ್ ಸೌಂಡಿಗೆ ಉಂಟು ಅದನ್ನೆಲ್ಲ ಗುಹೆ ಮುಟ್ಟು ಕೂಡ ಉಂಟು. ಓಲಿಯ ಬಲ್ಯ ಗೊತ್ತಿದ್ವಿ ಕಡೆ ಗೊತ್ತಿದ್ದೇನೆ ಮಾಹಿತಿ ಇದ್ದೇನೆ ನಮ್ಮ ಪೋಯರ ಬಲ್ಯ ಎನ್ನ ಸಿಸ್ಟಮ್ ಅಂತ. ಸೊ ತೂವಲಿ ಒಂದು ಗುಹೆ ಸೌಂಡ್ ಕೇಳಿ ನೀರು ದರ್ಶನ ನೀರು ದರ್ಶನ ಸ್ವಲ್ಪ ನಿಂತಿದ್ದು ನೀರು ದರ್ಶನ ಮಿತ್ತು പോകുന്നില്ല. ಸೊ ഇന്നത്തെ തീർത്ഥദിക്കുന്ന ഗുഹ തൂവലി. ಸೊ ഇന്ന് ഫുള്ള് ಕಾಡು ಮುಟ್ಟುವುದು ಬರ್ತೀನಿ. ಸೊ ಒಂದು ಇದು ಗಂಡು ಹಾಕನು ನೋಡಿ ದೇವರ ಅಲ್ಪ ಒಳ್ಳೆಯದು ಬಸದಿಂದು. ಸೊ ಮಿತ್ರ ಪೂರ ಫುಲ್ ಗುಡ್ಡೆ ನನ್ನ ಹಂಚಿ ಪಾರ ಹಾಕುದು ಪೋಪುನ ಪೋಳಿ ಬರ್ತದೆ ಈ ಕಡೆ ಬಲ್ಲಡಿ ಪೂರ ಪೋಪುನ ವೇಸ್ಟ್ ಹಾಗೆ ಒಂದು പോകുന്നിಲ್ಲ ಪೂರ. ಓಕೆ ಒಂಜಿ ಪೀಸ್ಫುಲ್ ಆಯಿನ ಪ್ಲೇಸ್ ಕಾಡ್ದ ನಡುಟು ಕೇರ್ನಿಗಳು ಸ್ಟ್ಯಾಚು ಪೂರ ಸ್ಟೆಪ್ಡೆ ಪೋಡು ಈ ಸ್ಟೆಪ್ಡೆನೆ ಪೋಡು ಸೀದಾ ఒక ಮುಳ್ಳೊಂಜಿ ಎದುರು ಕಲ್ಯಾಣಿ ಮುಲ್ಪೊಂಜಿ ಐತ ಅಡಿಟ್ ಸ್ಟ್ಯಾಚುದ ಅಡಿಟ್ ನಮಕೊಂಜಿ ಗುಹೆ ಉಂಡು ಕೇವ್. ಸೊ ಐತ ಉಲ ನೀರು ಜಪ್ಪುನು ಬಾರಿ ಒಂಜಿ ಎತ್ತಾನ ಏರ್ಲ ಎಜ್ಜೆರ್ ಮೂಲು ಫುಲ್ಲು ಈ ಪ್ಲೇಸ್ ಯಾನು ಒರಿಯುಲ್ಲೆ ಎಂಕ್ ಇಷ್ಟ ಈ ಪ್ಲೇಸ್ ಸೈಲೆಂಟ್ ಉಂಡು. ಸೊ ನಿಕ್ಲೆಗ್ಲ ಈ ವಿಡಿಯೋ ಲೈಕ್ ಕಾಣುವೆ ಇಷ್ಟ ಈ ವಿಡಿಯೋನ ಶೇರ್ ಮನ್ಪಲೆ ಅಂಚನೆ ಎಲ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಆವಂದು ತೂನಿತ್ತಿನ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪೊಡ್ಚಿ ಪಣಂತು ಇಂಥ ಈ ವಿಡಿಯೋನ ಎಂಡ್ ಬಂತಂದಿಲ್ಲ. ಥ್ಯಾಂಕ್ ಯು ಸೊ ಮಚ್.